Hi everyone, welcome to art and stitching in Tulu channel. ಎಂಚ ಉಲ್ಲರ ಮಾತೆರ್ಲ ಪೂರ ಹುಷಾರುಲ್ಲಾರ್ ಎನ್ನ ದಿನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಯಾನ್ ಬ್ಲೌಸ್ ಸ್ಲೀವ್ಸ್ ಅಟ್ಯಾಚ್ ಮಲ್ತದ್ ಬೊಕ ಫಿಟ್ಟಿಂಗ್ ಮಲ್ತೊಂದುಲ್ಲೆ. ತೂಲೆ ಇತ್ತೆ ಯಾನ್ ಸ್ಲೀವ್ಸ್ ದ ಮೇನ್ ಫ್ಯಾಬ್ರಿಕ್ ದ ಮಿತ್ತ್ ಲೈನಿಂಗ್ ಅಟ್ಯಾಚ್ ಮಲ್ತೊಂದುಲ್ಲೆ. ತೂಲೆ ಮೇನ್ ಫ್ಯಾಬ್ರಿಕ್ ದ ಮಿತ್ತ್ ಇಂಚ ಸ್ಲೀವ್ ಲೈನಿಂಗ್ ದೀದ್ ಇಂಚನೆ ಅಟ್ಯಾಚ್ ಮಲ್ಪೊಡು. ಉಂದು ಒಂತೆ ಶಾರ್ಟ್ ಇತ್ತ್ಂಡ ಐಕ್ ಒಂತೆ ಯಾನ್ ಎಕ್ಸ್ಟ್ರಾ ಪೀಸ್ ಜಾಯಿಂಟ್ ಮಲ್ತೊಂದೆ ಮೇನ್ ಫ್ಯಾಬ್ರಿಕ್ ಗ್. ಸೊ ರಡ್ಡ್ ಪೀಸ್ ಲ ಅಂಚನೆ ಉಂದು ಮಲ್ಪೊಡು, ಸ್ಟಿಚ್ ಮಲ್ಪೊಡು. ತೂಲೆ ಇತ್ತೆ ಮೇನ್ ಫ್ಯಾಬ್ರಿಕ್ ದ ಮೇಲ್ಮೈಡ್ ಉಂದೆನ್ ದೀದ್ ಸ್ಟಿಚ್ ಮಲ್ಪೊಡು. ಉಲ್ಟಾ ಅತ್ತ್ ಮಿತ್ತುರ್ದ್. ತೂಲೆ ಯಾನ್ ಮಲ್ದೆ ಅಂಚ. ಬೊಕ ಉಂದೆನ್ ಲೈನಿಂಗ್ ನ್ ಫೋಲ್ಡ್ ಮಲ್ತುದು ಐತ ಮಿತ್ತ್ ಒಂಜಿ ಸ್ಟಿಚ್ ಪಾಡೊಡು. ತೂಲೆ ಯಾನ್ ಇತ್ತೆ ಸ್ಟಿಚ್ ಪಾಡೊಂದುಲ್ಲೆ. ಉಂದು ಮಸ್ತ್ ಈಸಿ ಮೆಥಡ್. ತೂಲೆ ಇತ್ತೆ ಬಾರ್ಡರ್ ಪೂರ ದಾಲ ಆಪುಜಿ, ಶೋಕುಡು ಇಂಚನೆ ಉಂತುಂಡು. ತೂಲೆ ನೆಕ್ ಯಾನ್ ಸ್ಲೀವ್ಸ್ ಗ್ ದಾಲ ಡಿಸೈನ್ ದಾಲ ಮಲ್ದಿಜಿ, ಸಿಂಪಲ್ ಸ್ಲೀವ್ಸ್ ಉಂದು. ತೂಲೆ ರಡ್ಡ್ ಸ್ಲೀವ್ಸ್ ನ್ ಅಂಚನೆ ಮಲ್ಪೊಡು. ತೂಲೆ ಯಾನ್ ತೂಲೆ ಇತ್ತೆ ಫೋಲ್ಡ್ ಮಲ್ತೊಂದುಲ್ಲೆ. ಇಂಚನೆ ನಿಕಲ್ಲ ಫೋಲ್ಡ್ ಮಲ್ಪೊಡು ಸ್ಟಿಚ್ ಮಲ್ಪುನಗ. ಇಂಚ ಫೋಲ್ಡ್ ಮಲ್ತುದು ನೀಟ್ ಆದ್ ಲೈನಿಂಗ್ ತೋಜರೆ ಬಲ್ಲಿ ಎದುರುಡು ಅಂಚ ಫೋಲ್ಡ್ ಮಲ್ತುದು ಸ್ಟಿಚ್ ಮಲ್ಪೊಡು. ಉಂದು ಸ್ಟಿಚ್ ಮಲ್ದ ಆಯಿ ಬೊಕ್ಕ ಸೈಡ್ ಗ್ ಪಂಡ ಲೈನಿಂಗ್ ದ ಸೈಡ್ ಗ್ ಪೂರ ಸ್ಟಿಚ್ ಮಲ್ಪೊಡು. ತೂಲೆ ನೀಟ್ ಆದ್ ಬೊಕ ಮೇನ್ ಫ್ಯಾಬ್ರಿಕ್ ಶ್ರಿಂಕ್ ಆವರೆ ಬಲ್ಲಿ, ಫೋಲ್ಡ್ ಆವರೆ ಬಲ್ಲಿ, ಅಂಚನೆ ಒಂಚೂರು ತೂದು ತೂದು ಸ್ಟಿಚ್ ಮಲ್ಪೊಡು. ರಡ್ಡ್ ಸ್ಲೀವ್ಸ್ ಲ ಅಂಚನೆ ಸ್ಟಿಚ್ ಮಲ್ಪೊಡು. ತೂಲೆ ನೀಟ್ ಆದ್ ಪತೊಂದು ಸ್ಟಿಚ್ ಮಲ್ಪೊಡು. ಉಂದು ಈತ್ ಸ್ಟಿಚ್ ಆಯಿ ಬೊಕ್ಕ ಎಕ್ಸ್ಟ್ರಾ ಪೀಸ್ ಉಂಡತೆ ಅವೆನ್ ನೀಟ್ ಆದ್ ಕಟ್ ಮಲ್ಪೊಡು. ಪಂಡ ಲೈನಿಂಗ್ ನಮ ಅಳತೆ ಗೆತೊಂಡತೆ ಸೇಮ್ ಅಂಚನೆ ಲೈನಿಂಗ್ ದ ಅಳತೆ ಸರಿ ಉಂಡು. ಯಾನ್ ಲೈನಿಂಗ್ ದ ಅಳತೆ ಸರಿ ಗೆತೊಂದು ಐತ ಮಿತ್ ಐಕ್ ಯಾನ್ ಮೇನ್ ಫ್ಯಾಬ್ರಿಕ್ ಅಟ್ಯಾಚ್ ಮಲ್ಪುನತೆ ಐಕಾದ್ ಎಕ್ಸ್ಟ್ರಾ ಪೀಸ್ ನ್ ಕಟ್ ಮಲ್ದ ಆಯಿ ಬೊಕ್ಕ ಮೂಲು ಬ್ಯಾಕ್ ಸೈಡ್ ಬೊಕ ಫ್ರಂಟ್ ಸೈಡ್ ಯಾನ್ ಜಾಯಿಂಟ್ ಮಲ್ತೊಂದುಲ್ಲೆ. ರಡ್ಡ್ ಕೊಡಿಟ್ಲ ಮಲ್ಪೊಡು. ಫಸ್ಟ್ ಗ್ ಯಾನ್ ಮಿತ್ತುರ್ದ್ ದೀದ್ ಜಾಯಿಂಟ್ ಮಲ್ಪುವೆ. ಪಂಡ main back side front part ಬೊಕ ಫೋಲ್ಡ್ ಮಲ್ತುದು ಉಲಾಯಿರ್ದ್ ಯಾನ್ ಸ್ಟಿಚ್ ಪಾಡೊಂದುಲ್ಲೆ. ತೂಲೆ ಇಂಚ ನೀಟ್ ಆದ್ ಸ್ಟಿಚ್ ಆಯಿ ಬೊಕ್ಕ ಶೋಲ್ಡರ್ ಅಳತೆ ಬ್ಲೌಸ್ ಡ್ ಏತ್ ಉಂಡು ಪಂಡುದು ಮಾರ್ಕ್ ಮಲ್ತೊನೊಡು. ಒಂಜೊಂಜಿ ಸಲ ಎಕ್ಸ್ಟ್ರಾ ಇಪ್ಪುಂಡು ಅವೆನ್ ಕಟ್ ಮಲ್ದೆಪೊಡು. ಇಜ್ಜಿಂಡ ಒಂಜೊಂಜಿ ಸಲ ಸರಿ ಇಪ್ಪುಂಡು. ಎನ್ನ ಆಯಿನಾತ್ ಸರಿನೆ ಇಪ್ಪುಂಡು ಐಕೋಸ್ಕರ ಯಾನ್ ಆಂಡಲ ಯಾನ್ ತೂಪೆ. ಮೂಲು ಸ್ಲೀವ್ಸ್ ದ ಮಿಡ್ಲ್ ಪಾಯಿಂಟ್ ಗ್ ಮಾರ್ಕ್ ಮಲ್ಪೊಡು. ಉಂದು ಯಾನ್ ಮಾರ್ಕ್ ಮಲ್ದೆ ಅತೆ ಅವು ಮಿಡ್ಲ್ ಡೆ ಬರ್ಪುಂಡು. ಮೂಲು ಮಿಡ್ಲ್ ಗ್ ದೀದ್ ಬೊಕ್ಕ ಇಂಚಿ ಇಂಚಿ ತೂದು ಪಂಡ ಯಾನ್ ಅಳತೆ ತೂಪುನು ಉಂದೆನ್. ಅಳತೆ ತೂದು ಸ್ಟಿಚ್ ಮಲ್ಪುನು. ಪಂಡ ಸ್ಲೀವ್ಸ್ ಓಲಾಂಡಲ ಎಕ್ಸ್ಟ್ರಾ ಇತ್ತುಂಡ ಅವು ಕಟ್ಟಾದ್ ಪೋಪುಂಡು. ರಡ್ಡ್ ಸೈಡ್ ಗ್ಲ ಒಂಜೇ ರೀತಿ ಬರ್ಪುಂಡು. ಐಕಾದ್ ಮೂಲು ತೂಲೆ ಯಾನ್ ಇತ್ತೆ ಸ್ಲೀವ್ಸ್ ಜಾಯಿಂಟ್ ಮಲ್ತೊಂದುಲ್ಲೆ. ನಮ ಮಾರ್ಕ್ ಮಲ್ತೊಂದತೆ ಸ್ಲೀವ್ಸ್ ದ ಅವು ಮಾರ್ಕ್ ಮಲ್ದಿನ ಸೈಡ್ ಫ್ರಂಟ್ ಗ್ ಬರ್ಪುಂಡು ರಡ್ಡ್ ಕೊಡಿಟ್ಲ. ಯಾನ್ ಇಜ್ಜಿ ಅಂಚನೆ ತೂದು ಸ್ಟಿಚ್ ಮಲ್ತೊಂದುಲ್ಲೆ. ನಿಕಲ್ಲ ಸ್ಟಿಚ್ ಮಲ್ಪುನಗ ಅಂಚನೆ ತೂದು ಸ್ಟಿಚ್ ಮಲ್ಪೊಡು. ತೂಲೆ ಇತ್ತೆ ಬೊಕ ಒಂಜಿ ಸೈಡ್ ಗ್ಲ ಯಾನ್ ಸ್ಲೀವ್ಸ್ ಅಟ್ಯಾಚ್ ಮಲ್ತೊಂದುಲ್ಲೆ ಸೇಮ್ ಮೆಥಡ್. ಯಾನ್ ಸ್ಟಿಚ್ ಸ್ಟಿಚ್ ಅಟ್ಯಾಚ್ ಮಲ್ಪುನಗ ರಡ್ಡ್ ಡಬಲ್ ಸ್ಟಿಚ್ ಪಾಡುವೆ ಯಾನ್, ಸಿಂಗಲ್ ಸ್ಟಿಚ್ ಪಾಡುಜಿ. ಯಾನ್ ಮೂಲು ತೊಜಿಪಾಯಿನ ಮಾತ್ರ ಸಿಂಗಲ್ ಸ್ಟಿಚ್ ಮಾತ್ರ ತೊಜಿಪಾಯೆ. ಪಂಡ ವಿಡಿಯೋ ಲೆಂತಿ ಆಪುಂಡು ಪಂಡುದು. ನಿಕ್ಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್ ಗ್ ಶೇರ್ ಮಲ್ಪುಲೆ, ಬೊಕ ಕಮೆಂಟ್ ಮಲ್ಪುಲೆ. ನಿಕುಲು ಇಂಚ ಎಂಕ್ ಸಪೋರ್ಟ್ ಮಲ್ತುಂಡ ಎಂಕ್ಲ ಖುಷಿ ಆಪುಂಡು. ಬೊಕ ಬೇತೆ ವಿಡಿಯೋ ಪಾಡಲ್ ಪಾಡಲ್. ಪಾಡರೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಐಕಾದ್. ತೂಲೆ ಇತ್ತೆ ಯಾನ್ ಸ್ಲೀವ್ಸ್ ಅಟ್ಯಾಚ್ ಮಲ್ದ ಆಯಿ ಬೊಕ್ಕ ಫಿಟ್ಟಿಂಗ್ ಮಲ್ತೊಂದುಲ್ಲೆ. ಯಾನ್ ಅಳತೆ ಬ್ಲೌಸ್ ನ್ ದೀದ್ ಫಿಟ್ಟಿಂಗ್ ಮಲ್ಪುನು. ಇತ್ತೆ ಸ್ಲೀವ್ಸ್ ಯಾನ್ ಮಾರ್ಕ್ ಮಲ್ತೊಂದೆ ಏತ್ ಪಂಡುದು. ಬೊಕ ಆರ್ಮ್ ಹೋಲ್ ದಲ್ಪ ನೀಟ್ ಆದ್ ರಡ್ಡ್ ಪೀಸ್ ಲ ನೀಟ್ ಆದ್ ದೀವೊಂದು ಇತ್ತೆ ಯಾನ್ ಅಳತೆ ಬ್ಲೌಸ್ ಇಂಚ ಗೆತೊಂದು ಇಂಚ ದೀದ್ ಮೂಲ ಆರ್ಮ್ ಹೋಲ್ ಏತ್ ಪಂಡುದು ಯಾನ್ ಮಾರ್ಕ್ ಮಲ್ತೊಂದುಲ್ಲೆ. ಇಂಚ ಮಾರ್ಕ್ ಮಲ್ದಾಯಿ ಬೊಕ ತಿರ್ತುಡ್ಲ ಬಟನ್ ಪಟ್ಟಿದಲ್ಪ ತೂದು ನಮ ಒಂಜಿ ಫುಲ್ ಫೋಲ್ಡ್ ಮಲ್ದ ಬೊಕ ಒಂಜಿ ಹಾಫ್ ಫೋಲ್ಡ್ ಮಲ್ದಾತೆ ಅವೆನ್ ಓಲು ಪಂಡುದು ತೂದು ಅಂಚನೆ ಅಳತೆ ಬ್ಲೌಸ್ ದೀದ್ ಮಾರ್ಕ್ ಮಲ್ಪೊಡು. ಬ್ಯಾಕ್ ಸೈಡ್ ಡ್ ಮಿಡ್ಲ್ ಗ್ ಒಂಜಿ ಮಾರ್ಕ್ ಮಲ್ತೊಂದು ಅಂಚನೆ ಅಳತೆ ಬ್ಲೌಸ್ ಲ ಮಿಡ್ಲ್ ಗ್ ಫೋಲ್ಡ್ ಮಲ್ತೊಂದು ಅಂಚಿ ಇಂಚಿರ್ದ್ಲ ಮಾರ್ಕ್ ಮಲ್ಪೊಡು. ತೂಲೆ ರಡ್ಡ್ ಕೊಡಿಟ್ಲ ಯಾನ್ ಅಂಚನೆ ಮಾರ್ಕ್ ಮಲ್ತೊಂದುಲ್ಲೆ. ತೂಲೆ ರಡ್ಡ್ ಕೊಡಿಟ್ಲ ಯಾನ್ ಅಂಚನೆ ಮಾರ್ಕ್ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಉಂದು ಅರ್ಥ ಆಯಿಜಿಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ಯಾನ್ ಬೊಕ್ಕಡ್ದ್ ಬೊಕ್ಕ ಯಾನ್ ನೆಕ್ಸ್ಟ್ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಪಂದ್ ಕೊರ್ಪೆ. ತೂಲೆ ಇತ್ತೆ ರಡ್ಡ್ ಕೊಡಿಟ್ಲ ಯಾನ್ ಮಾರ್ಕ್ ಮಲ್ದೆ. ಫ್ರೆಂಡ್ಸ್ ಎನ್ನ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಲ್ತದ ತೂಲೆ ನಿಕುಲು ಎಂಕ್ ಮಸ್ತ್ ಖುಷಿ ಆಪುಂಡು. ತೂಲೆ ಆಯಿನಾತ್ ಎನ್ನನ್ ಸಪೋರ್ಟ್ ಮಲ್ಪುಲೆ. ನಮ್ಮ ತುಳುತಕಲ್ ಮಸ್ತ್ ಗ್ರೋತ್ ಆವೊಡು ಪಂಡುದು ಯಾನ್ನ ಒಂಜಿ ಆಸೆ. ಐಕೋಸ್ಕರ ಯಾನ್ ತುಳುಟು ವಿಡಿಯೋ ಮಲ್ಪುನು. ಇತ್ತೆ ತೂಲೆ ಯಾನ್ ಮಾರ್ಕ್ ಮಲ್ದೆ ಅತೆ ಅವೆನ್ ಕರೆಕ್ಟ್ ಆದ್ ಜಾಯಿಂಟ್ ಮಲ್ತುದು ಸ್ಟಿಚ್ ಜಾಯಿಂಟ್ ಮಲ್ತುದು ಸ್ಟಿಚ್ ಪಾಡೊಂದುಲ್ಲೆ. ರಡ್ಡ್ ಕೊಡಿಕ್ಲ ಅಂಚನೆ ಸ್ಟಿಚ್ ಪಾಡೊಡು. ಯಾನ್ ಸಿಂಗಲ್ ಸ್ಟಿಚ್ ಪಾಡುಜಿ, ಒಂಜಿ ನಾಲೈನ್ ಸ್ಟಿಚ್ ಪಾಡುವೆ ಪಂಡ ದಪ್ಪ ಸಪುರ ಆಪೆರತೆ ಐಕೋಸ್ಕರ ಅವು ಗಿಚ್ಚಾವರೆ ಆಪುಂಡು ಪಂಡುದು ಯಾನ್ ಮಾರ್ಕ್ ಮಲ್ ಸಾರಿ ನಾಲೈನ್ ಸ್ಟಿಚ್ ಪಾಡುವೆ. ಒಂಜಿ ರಡ್ಡ್ ಇಂಚಾಂಡಲ ಎಕ್ಸ್ಟ್ರಾ ದೀವೊಂದು ಸ್ಟಿಚ್ ಮಲ್ಪೊಡು ನಮ. ತೂಲೆ ಯಾನ್ ಇತ್ತೆ ಸ್ಟಿಚ್ ಮಲ್ತೊಂದುಲ್ಲೆ. ಮೂಲು ಯಾನ್ ಸಿಂಗಲ್ ಸ್ಟಿಚ್ ಅಂಚ ಪೂರ ಯಾನ್ ತೋಜಿಪಾಯಿನಿ. ಒಂಜಿ ನಾಲೈನ್ ಸ್ಟಿಚ್ ಯಾನ್ ಪಾಡುವೆ. ಎಕ್ಸ್ಟ್ರಾ ಮಿನಿ ಇತ್ತುಂಡ ಪೀಸ್ ಅವೆನ್ ಕಟ್ ಮಲ್ಪೊಡು. ಪ್ಲೀಸ್ ಎನ್ನ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಲ್ತುದು ಲೈಕ್ ಮಲ್ತುದು ಶೇರ್ ಮಲ್ತುದು ಕಮೆಂಟ್ ಮಲ್ಪೊಲೆ ಅಂಚನೆ ಸಪೋರ್ಟ್ ಮಲ್ಪೊಲೆ. ನಿಕಲೆಗ್ ಬೇತೆ ಒವಾಂಡಲ ವಿಡಿಯೋ ಬೋರ್ಡ್ ಇತ್ತುಂಡ ನಿಕಲ್ನ ಮೈಂಡೆಡ್ ಬೇತೆ ಒವಾಂಡಲ ಒಂಜಿ ವಿಡಿಯೋ ಇಂಚಿತ್ತಿನ ಬೋರ್ಡು ಪಂಡಿತ್ತುಂಡ ಎಂಕ್ ಒಂಜಿ ಕಮೆಂಟ್ ಮಲ್ಪೊಲೆ. ಯಾನ್ ನಿಕಲ್ ಪನ್ಪಿನ ವಿಡಿಯೋನೆ ಮಲ್ಪರೆ ಟ್ರೈ ಮಲ್ಪುವೆ. ತೂಲೆ ಉಂದು ವಿಡಿಯೋ ಎಂಚ ಉಂಡು ಪಂಡುದು ಎಂಕ್ ಕಮೆಂಟ್ ಮಲ್ಪೊಲೆ. ನಿಕುಲ್ ಪೂರ ಉಂದು ವಿಡಿಯೋ ತೂಯಿನೆಕ್ ಮಸ್ತ್ ಮಸ್ತ್ ಧನ್ಯವಾದ.